Hi guys, welcome back to my channel. Today I'm going to code vaji post video pade ek hendira vaji paadva. Yana papa pattare daily vaji video padida nikku vaji gift tikkudu. Ek daily 100 video padida ek gift tikkudu. Ek idithu video nama podilla kite festival. Enna friend rathiga Nishad Mukashushat. Yana akla ಪರಿಚಯ ಮಾಡ್ತಿದ್ದೆ ಏಕೆ ಯಾನಿಗೆ ಬೇಗ ಬಂತ ನಿಕುಲ್ ಕಾಪೋಡೆ ek ಚೂರು ನಾಪುಡ ನಮ್ಮ ಕಾದು ಓಡಪೊಂಡುಲ್ಲ ತಣ್ಣೀರ್ ಬಾವೆ एक निकल बंद ಒಂದು ಅಗಲ ಇಲ್ಲ ಅಗಲ ತೆಪ್ಪಿದೆ ಬರೋದಿಲ್ಲೇರು ತಿಲೆ ಅಗಲ ಅಲ್ಪಲ್ಲೇರು ಏಕುಂಡು ನಮ್ಮರ ಫ್ರೆಂಡ್ಸ್ ಕ್ರಿಕೆಟ್ ಗೊಬ್ಬೊಂದಿಲ್ಲೇರು ತುಲೆ ನಾನು ಕಾಡ್ಬೇಡಿ ಇದು ಯೂಟ್ಯೂಬ್ಗೆ ಹೋಗ್ತಾರೆ ಸ್ವಲ್ಪ ಕಾದುಕೊಳ್ದ ಒಂದು ಒಂದು ಸುಶಾಂತ್ ಸೈ ಬೇಬಿ ಆ ಮಗ ಒಂದು ನಿಶಾಂತ್ ಇದೆ ತುಲೆ ಮಗ ಒಂದು ಹಾಕಲ್ಲ ದೊಡ್ಡ ನಾವು ಮಾತೆಲ್ಲ ಪೋಂಡಿಲ್ಲ ತಣ್ಣೀರ್ ಬಾವೆ ಬೀಚ್ ಅಲ್ಪ ಕೈ ಫೆಸ್ಟಿವಲ್ ನಿಖಿಲದ ಮಟ್ಟಿಗೆ ಬಲೆ ತೂಲೆ ಕೈತಲ್ ಬಲಗಡಿಕಲತ್ತೋಪಾವ ಚೂರ್ ಪೋತನೆ ರೆಸ್ಟ್ ಆಗಿ ತೂಲೆ ಅಲ್ಪ ತೂಲೆ ವ್ಯೂ ತುಲಬ ಕೈ ಫೆಸ್ಟಿವಲ್ ಕೈತಲ್ ಔಟ್ ಬರ್ತಿದ್ದೆ ಸಮುದ್ರದ ಕೈತಲ್ ಬತ್ತಾ ನಿಗಲಿಗಿತ್ತ ಬೋಟ್ ಶೂಸ್ ಬಾವ ನಮ್ಮೈತ ಬೋಟ್ ಪೋಂಡುಲ್ಲ ಗೈಸ ಬೋಟ್ ದಾಟಿ ತೋಪೋಲಿ ನಮ್ಮ ರಪ್ಪ ಪೋಡು ದಾಕೊಂಡ ನಮಕ್ತಿಗೆ ತನ್ನ ಬರಂಡು ಅಕ್ಲೇಗಿತ್ತೆ ಗೈಸ್ ನಮ್ಮ ಮುಲ್ಪ ಭತ್ತ ತೂಲೆ ಮುಲ್ಪದ ವ್ಯೂ ನಮ್ಮ ಇದು ಟಿಕೆಟ್ ಅಂತ ಬರ ಪೋಂಡುಲ್ಲ ನಮ್ಮ ಮುಲ್ಪದಿತ್ತ ಬೋಟ್ ಪೋಂಡುಲ್ಲ ಗೈಸ್ ನಡುಪೋಡು ಅಕ್ಕಳು ಬರೋಂಡುಲ್ಲೇರು ತೂಲೆ ಇದೇ ಒಂಜಿ ಸ್ಪೆಷಲಿ ಬಲ್ತೋಡ್ ಬರ್ತೇನೆ ಇದೆ ದೊಡ್ಡ ನಮ್ಮ ಪೇರೆಂಟ್ಸ್ ಇದೆ ಇದು ನಮ್ಮ ಪೋಂಡುಲ್ಲ ನಮ್ಮ ಬೋಟಿನ ಮಕ್ಕಳ ಇದೆ ಬೋಟ್ ಪೋಂಡಿದೆ ಬೋಟ್ ತಕ್ಕ ನಮ್ಮ ವ್ಯೂಲ ತೋಪವ ತೂಲೆ ವ್ಯೂ ಮಸ್ತ್ ಸೋಪುಂಡು ವ್ಯೂ ತೂಲೆ ಒಂದು ಸೆಟ್ ಸ್ವಲ್ಪ ಉಂಟುಂಟು
Nama Muni datu dande, kait datu undi poke burtande. Itu nama dala tinta dak pada bada undu.